ಶ್ರೀಮತಿ ಪುಷ್ಪಾ ದಯೇಶ್ ಮಾಲಕತ್ವದ ಲಾಸ್ಯ exclusive ladies fashion designing tailoring shop Thokkottu city market ಶುಕ್ರವಾರ ಕಾಂಡೆ ಉದಿಪನ ಆಂಡ್. ಕಾಂಡೆ ವೈದಿಕ ವಿಧಿಗ್ಲೇಡ್ ಶುಕ್ರವಾರದ ಶ್ರೀ ವರಮಹಾಲಕ್ಷ್ಮಿ ಪೂಜೆದೊಟ್ಟಿಗೆ ದೇವೇರ್ನ ಪೂಜಾ ವಿಧಿಗ್ಲೇ ನಡಪಾಯರು. ಓಂ ಮದಾಃ ಪೂರ್ಣಮದಾಃ ಪೂರ್ಣಮಿದಂ ಪೂರ್ಣಾಖ್ಯ ಪೂರ್ಣಮಾದಾಯ ಪೂರ್ಣ ಓಂ ಮದಾಃ ಪೂರ್ಣ ಅಕೇರಿಗೆ ಮಹಾಪೂಜೆಯಾದ ಪ್ರಸಾದ ವಿತರಣೆ ನಡಪಾದ ಪೊಸತಾದ ಸುರುಮಲ್ತಿನ ಟೈಲರಿಂಗ್ ಶಾಪ್ ಉತ್ತರೋತ್ತರ ಅಭಿವೃದ್ಧಿ ಆವಡ್ ಪಂಡದ ಪುರೋಹಿತರು ಪ್ರಾರ್ಥನೆ ಸಂದಾಯರು. ಓಂ ಮದಾಃ ದೇವತಾಭ್ಯೋ ನಮಃ. ಓಂ ನಮೋ ನಾರಾಯಣಾಯ ನಮಃ. ಓಂ ನಮೋ ನಾರಾಯಣಾಯ ನಮಃ. ಓಂ ನಮೋ ನಾರಾಯಣ ದೇವತಾಭ್ಯೋ ನಮಃ. ಭೂರ್ಭುವಸ್ವಃ ದೇವತಾಭ್ಯೋ ನಮಃ. ಶುಭೇ ಶೋಭಣೆ ಹಾಥ್ಯಾ ಬ್ರಾಹ್ಮಣ ಶ್ವೇತಾ ವರಕಲ್ಪೇ ವೈವಸ್ಪಂದರೇ ಕಲಿಯುಗೆ ಪ್ರಥಮ ಪಾದೇ ಜಂಬುದ್ವೀಪೇ ಮೇರೋ ದಕ್ಷಿಣಾ ಪರಶುರಾಮ ಕ್ಷೇತ್ರೇ ದಂಡಕಾರಣ್ಯಾದಿ ಗೋದಾವರಿ ದಕ್ಷಿಣಾ ತೀರೆ ವರ್ತಮಾನ ವ್ಯವಹಾರಿಕ ಶುಭ ನಕ್ಷತ್ರೌ ಹೇವೌ ಗುಣ ವಿಶೇಷಣ ಅದಾಹ ದೇವತಾಭ್ಯೋ ನಮಃ. ಪರಾಭವ ಸಂವತ್ಸರೆ ದಕ್ಷಿಣಾಯಿನೆ ಅದಾಹ ದೇವತಾಭ್ಯೋ ನಮಃ. ವರ್ಷಾವೃತೋಃ ಶ್ರಾವಣಮಾಸಾನೀನಃ ಶುಕ್ಲಾಪಕ್ಷಾನೀನಃ ಅದಾಹ ದೇವತಾಭ್ಯೋ ನಮಃ. ವರಮಃ ವರಮಹಾಲಕ್ಷ್ಮೀನಿಧಿ ದೇವತಾಭ್ಯೋ ನಮಃ. ವಿಶೇಷ ದೇವತಾಭ್ಯೋ ನಮಃ. ಶುಕ್ರವಾರ ದಿವಸಾನೀನಃ ದೇವತಾಭ್ಯೋ ನಮಃ. ಅದಾಹ ಯಜಮಾನಸ್ಯ ನಮಃ ದೇವತಾಭ್ಯೋ ನಮಃ. ಅಂಗದ ಲಾಸ್ಯ ದೇವತಾಭ್ಯೋ ನಮಃ. ಅದಾಹ ಯಜಮಾನಸ್ಯ ನಮಃ. ಗಣೇಶ್. ದಯೇಶ್ ನಾಮಧೇಯಸ್ಯಾಹ ನಕ್ಷತ್ರ ಪೂರ್ವಭದ್ರ ಕುಂಭರಾಶಿ. ಅದಾಹ ದೇವತಾಭ್ಯೋ ನಮಃ. ಪೂರ್ವಭಾದ್ರ ನಕ್ಷತ್ರ ಕುಂಭರಾಶಿಯ ತಸ್ಯಾಹ ಸಹ ಧರ್ಮಪತ್ನಿ ನಾಮಧೇಯಸ್ಯಾಹ ಪುಷ್ಪಾ ನಾಮಧೇಯಸ್ಯಾಹ ನಕ್ಷತ್ರ ಹಸ್ತ ನಕ್ಷತ್ರ ಕನ್ಯಾ ರಾಶಿ ಜಾತಸ್ಯಾಹ ದೇವತಾಭ್ಯೋ ನಮಃ. ಅದಾಹ ದೇವತಾಭ್ಯೋ ನಮಃ. ಪ್ರಥಮಾ ಪುತ್ರಸ್ಯ ಶಶಾಂಕ ನಾಮಧೇಯಸ್ಯಾಹ ನಕ್ಷತ್ರ ಶ್ರವಣ ನಕ್ಷತ್ರ ಮಕರ ರಾಶಿಯ ತಸ್ಯಾಹ ದೇವತಾಭ್ಯೋ ನಮಃ. ತಾನ್ಯಾ ನಾಮಧೇಯಸ್ಯಾಹ ದೇವತಾಭ್ಯೋ ನಮಃ. ನಕ್ಷತ್ರ ಉತ್ತರಾಭಾದ್ರ ನಕ್ಷತ್ರ ಮೀನಾ ರಾಶಿಯ ತಸ್ಯಾಹ ದೇವತಾಭ್ಯೋ ನಮಃ. ಸಹ ಕುಟುಂಬ ಮಮಃ ಮಮ ಧರ್ಮ ಅರ್ಥ ಕಾಮ ಮೋಕ್ಷ ಚತುರ್ವಿಧ ಫಲ ಪುರುಷಾರ್ಥಗ್ರೀವೌ ದಿವ್ಯ ಪದ್ಮಾಸನೌ ವರದಾಭಯಸ್ತಂ ಪಾಪ ವಿಧ್ವಂಸಪಾದಂ ಸುಜನ ನಿಕರ ಸೇವ್ಯಂ ಚಾರುಕಾರುಣ್ಯ ನೇತ್ರಂ ಕಲಿಕಲೋಷ ವಿನಾಶಾಯ ನಮಾಮಿ ನಾರಾಯಣಾಂಚ ನಮಃ. ಆವಡ ಕುಲತ್ತ ಗುರುಟ ವಿಶೇಷವಾದ ಪ್ರಾರ್ಥನೆ ಮಂತೊಂದೇ ಮನಸ್ಸಿನ ನೂತನವಾದ ಖರೀದಿ ಮಂತದ್ದು ಐದು ಉದ್ಯೋಗ ಪುರ ಉದ್ಯೋಗನ ಪುರ ಪ್ರಾರಂಭ ಮಂತಂದುಲ್ಲ ದೇವರೇ. ಆ ಉದ್ಯೋಗನ ಪುರ ಎಡ್ಡೆ ರೀತಿಯ ಬಂಪಾದ ಏಕರ ಮತ್ತಿನಂಚಿನ ಉದ್ಯೋಗನೆ ದೇವೆರ್ಲ ಅವೇ ಪ್ರಕಾರವಾದ ಎಂಕರ ಖರ್ಚು ಮಂತಿನ ಪಣವುಲ ಐದು ಬರ್ತಿನ ಲಕ್ಕ ಮಹಾಲಕ್ಷ್ಮಿ ಅನುಗ್ರಹ ಲಕ್ಕ ಎಡ್ಡೆ ರೀತಿಯ ಪ್ರಾರಂಭ ಮಂತಿನ ಮೂರ್ತ ಎಂಕಲ ಐಟ ಸುಮೂರ್ತ ಮಲ್ತುಕೊಂಡೆ ಏನು ಭಕ್ತಿ ಶ್ರದ್ಧಾಪೂರ್ವಕವಾದ ಪ್ರಾರ್ಥನೆ ಮಂತೊಂದು ಇದು ಕಾಣ್ತದೆ. ಓಂ ಮದಾಹ ದೇವತಾಭ್ಯೋ ನಮಃ. ಭೂರ್ಭುವಸ್ವಃ ದೇವತಾ ಪೂರ್ಣಾನುಗ್ರಹ ಫಲ ಸಿದ್ಧಿರಸ್ತು ದೇವತಾಭ್ಯೋ ನಮಃ. ತಾಭ್ಯೋ ನಮಃ. ಗುರುದೇವತಾ ಪೂರ್ಣಾನುಗ್ರಹ ಸಿದ್ಧಿರಸ್ತು. ಅದಾಹ ದೇವತಾಭ್ಯೋ ನಮಃ. ಮಂಗುಷ್ಟಾಯ ನಮಃ. ಕ್ರೀಂ ದರ್ಜಿನ್ಯೇ ನಮಃ. ಮಧ್ಯಾಹ್ನಮನಾಮಿಕಾಯ ನಮಃ. ನೇತ್ರಾಯ ನಮಃ. ಅಸ್ತ್ರಾಯ ನಮಃ. ಕವಚಾಯ ನಮಃ. ಇತಿ ದಿಗ್ಬಂಧಾಯಾಮಿ ದೇವತಾಭ್ಯೋ ನಮಃ. ಭೂರ್ಭುವಸ್ವಃ ದೇವತಾಭ್ಯೋ ನಮಃ. ಗುರುದೇವತಾಭ್ಯೋ Vakratunda ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವಾ ಸರ್ವಕಾರ್ಯೇಷು ಸರ್ವದಾ ದೇವತಾಭ್ಯೋ ನಮಃ. ನಾಗಾನಂ ಚತುರ್ಬಾಹೋ ನೀರು ನಾವು ಅವೇಥೋ ದೇವರ ಆ ಭೂಮಿ ತಾಯಿ ಕೊಡ್ತೇವೆ. ಅಪಗನ್ನ ಆ ಭೂಮಿಗೆ ದೇವರಿಗೆ ಕ್ಷಮೆಗೆ ನೋಡ್ದ ನಮ್ಮ ಸ್ವಾರ್ಥಗೋಸ್ಕರವಾದ ನಮ್ಮ ಆ ಭೂಮಿನ ಗರ್ಭ ಅವೇ ಪ್ರಕಾರವಾದ ಅತ್ತಂದಾನ ಕೃಷಿ ಮಲ್ಪ ಅತ್ತಂದಾನ ನಮ್ಮ ಇನ್ನಿತರವಾದ ಉಪಯೋಗ ಪುರ ಭೂಮಿನ ಉಪಯೋಗ ಮಲ್ಪಗೆ ಅವೇ ಪ್ರಕಾರವಾದ ಶಾಂತ ಸ್ವರೂಪ ಭೂಮಿ ತನ್ನ ತನ್ನ ನಿಯತಗರ್ತಂದಾಂಡಲ ಜೋಗ್ಲೆಗೆ ಬೇನಾಯರ ಬಲ್ಲಿ ಬಂಪಿನ ಕಾರಣಗೋಸ್ಕರವಾದ ತಲೆಯನ್ನು ಅಂಡ ಆಡ ಕ್ಷಮಾಪಣೆ ಕೇಂದ್ರ ಅಪ್ಪನ ಮನಸ್ಸಿಗೆ ಬೇನೆ ಇತ್ತನ್ನಾಂಡ ಅವು ಮಾಜನಿಗೆ ದಾಯೆಂದು ಕೆಂಡ ವಿಶೇಷವಾದ ತುಳುನಾಡ ಅತ್ತನ್ನಾಂಡ ಪುಟ್ಟಿನಂಚಿನಕ್ಲೆಗ್ ಮೂಜಿ ರೀತಿದ ಅಪ್ಪೆಗೆ. ಅಪಗನ್ನಾಂಡ ಒಂಜಿ ಅಪ್ಪೆ ಏರಂದು ಕೆಂಡ ನಮನ ಪುಟ್ಟಿನಂಚಿನ ನಮನೆ ನಮನ ಪುಟ್ಟಾಯನಂಚಿನ ಅಪ್ಪೆಗೆ ನನ್ ಪಂಡ ಜನ್ಮದಾತ್ರಿ. ಅವೇ ಪ್ರಕಾರವಾದ ರಡ್ನ ಅಪ್ಪೆ ಏರಂದು ಕೆಂಡ ಭೂಮಿ ತಾಯಿಗೆ. ಅವೇ ಪ್ರಕಾರವಾದ ತುಳುನಾಡಿನೊಂಜಿ ವಿಶೇಷವಾದ ಸಂಪ್ರದಾಯ ಎಂಚಾಂದ್ ಕೆಂಡ ಕುಲಕ್ಕೊಂಜಿ ನಾಗಿ ಅಪಗನ್ನಾಂಡ ಕುಟುಂಬ ಗೊಂಜಿ ನಾಗಿ ಕುಟುಂಬ ಗೊಂಜಿ ದೈವ. ಅವೇ ಪ್ರಕಾರವಾದ ಕುಲಕ್ ನಮ್ಮ ಕುಟುಂಬದ ಅಧಿಕಾರ ಮೇಲಿನ ಕಲ್ಲುಟ್ಟಿ ವಿಶೇಷವಾದ ಮೂಜಿ ಅಪ್ಪೆ ನಕಲು. ಅವೇ ಪ್ರಕಾರವಾದ ಮೂಜಿ ಅಮ್ಮೆರ್ ನಕಲಿಗೆ ಅಪಗನ್ನಾಂಡ ಏರಂದು ಕೆಂಡ ನಾಗಪ್ಪೆ ತಿಮ್ಮಪ್ಪೆ ಅನ್ನಪ್ಪೆ ಮೆಂಚಿನ ಮೂಜಿ ರೀತಿದ ನಮಕ ಅಮ್ಮೆರಿಲ್ಲ. ಅವೇ ಪ್ರಕಾರವಾದ ಮೂಜಿ ರೀತಿದ ಅಪ್ಪೆಗೆ ದಾಯೆಂದು ಕೆಂಡ ನಮ್ಮ ಪೂಜೆ ಮಾಡ್ತೀನಿ ಅಪ್ಪೆನ ಸ್ವರೂಪಡೆ ಅವೇ ಪ್ರಕಾರವಾದ ಭೂಮಿ ದೇವರಿಗೆ ನಮ್ಮ ಮಲ್ತಿನಂಚಿನ ತಪ್ಪಿತ್ತನ್ನಾಂಡ ಇಂಕುಲ ಕ್ಷಮಿಸಾಲ ದೇವರನ್ನು ಭಕ್ತಿಯ ಪ್ರಾರ್ಥನೆ ಮುತ್ತೊಂದು ಭೂಮಿಗೆ ಪಾಡ್ದು ಪುಟ್ಯ ಬಾರದವೇ. ಓಂ ಮದಾಹ ಪಟ್ರೆ ಸಮುದ್ರಾವಸನೆ ದೇವಿ ಪರ್ವತಾಸನ ಮಂಡಿತೆ ವಿಷ್ಣೋ ಪತ್ನಿ ನಮಸ್ತುಭ್ಯಂ ಪಾದಸ್ಪರ್ಶ ಕರೋಮ್ಯಃ. ದೇವತಾಭ್ಯೋ ನಮಃ, ಮಾತೃದೇವತಾಭ್ಯೋ ನಮಃ, ಪಿತೃದೇವತಾಭ್ಯೋ ನಮಃ, ಆಚಾರ್ಯ ದೇವತಾಭ್ಯೋ ನಮಃ, ಭೂರ್ಭುವಃ ಸ್ವಃ ದೇವತಾಭ್ಯೋ ನಮಃ, ಅದಾಹ ದೇವತಾಭ್ಯೋ ನಮಃ, ಸ್ವಸ್ತಿಕಾ ಮಧ್ಯೆ ಮಂಡಲ ಮಧ್ಯೆ ದೇವತಾಭ್ಯೋ ನಮಃ, ಮಹಾಲಕ್ಷ್ಮೀ ದೇವತಾಭ್ಯೋ ನಮಃ. ಓಂ ಮದಾಹ ತ್ರಿಪುರೇ ತ್ರಿಪುರೇಶಿ ಸಕ್ರ ಸಂಚಾರಿಣಿ ಮಹಾಲಕ್ಷ್ಮೀ ಮಹಾಸರಸ್ವತೈಕ್ಯ ಸ್ವರೂಪಿಣಿ ದೇವತಾಭ್ಯೋ ನಮಃ, ಲಲಿತಾ ಪರಮೇಶ್ವರಿ ದೇವತಾಭ್ಯೋ ನಮಃ, ಅದಾಹ ದೇವತಾಭ್ಯೋ ನಮಃ, ಭೂರ್ಭುವಃ ಸ್ವಃ ಮಹಾಲಕ್ಷ್ಮೀ ದೇವತಾ ಮಂಡಲಾ मध्ये ಸ್ವಸ್ತಿಕಾ मध्ये ಆವಾಹಯಾಮಿ ದೇವತಾಭ್ಯೋ ನಮಃ. ಓಂ ಶ್ರೀ ಮಹಾಲಕ್ಷ್ಮಿಯೇ ನಮಃ. ಓಂ ಶ್ರೀ ಮಹಾಲಕ್ಷ್ಮಿಯೇ ನಮಃ. ಓಂ ಶ್ರೀ ಮಹಾಲಕ್ಷ್ಮಿಯೇ ನಮಃ. ಪ್ರಾಣ ಮಮ ಪ್ರಾಣ ಜೀವಾ ಮಮ ಜೀವಾಯ ರಾಣಾವಾಶಾಸಃ ಹಂಸಸ್ಸೋ ಹಂಸಃ ದೇವತಾಭ್ಯೋ ನಮಃ. ಭೂರ್ಭುವಃ ಸ್ವಃ ನಮಸ್ತೆಸ್ತು ಮಹಾಮಾಯೇ ಶ್ರೀಪೀಠೆ ಸುರಪೂಜಿತೆ ಶಂಕಾ ಚಕ್ರಾಗದ ಹಸ್ತೆ ಮಹಾಲಕ್ಷ್ಮೀ ನಮೋಸ್ತುತೆ. ನಮಸ್ತೆ ಗರುಡಾರೂಢೆ ಕೋಲಾಸುರ ಭಯಂಕರಿ ಸರ್ವ ಪಾಪ ಹರೇ ದೇವಿ ಮಹಾಲಕ್ಷ್ಮೀ ನಮೋಸ್ತುತೆ. ದೇವತಾಭ್ಯೋ ನಮಃ. ಮಹಾಲಕ್ಷ್ಮೀ ದೇವತಾ ಸ್ವಸ್ತಿಕಾ मध्ये ಅತ್ರಾಗಚ್ಚ ತತ್ರಾಗಚ್ಚಾವಾಹಯಾಮಿ ದೇವತಾಭ್ಯೋ ನಮಃ. ಭೂರ್ಭುವಃ ಸ್ವಃ ದೇವತಾಭ್ಯೋ ನಮಃ. ವಾಹಿರೂಪವಾಸನಿತೋ ಕುಂಟನೋ ಭೋ ಪ್ರಸೀದ ಪ್ರಸೀದ ಆಗಚ್ಚಾಯಾಮಿ ಸ್ವಾಗತಾರ್ಪಣಮಸ್ತು ಹೋ ದೇವತಾಭ್ಯೋ ನಮಃ. ಪೃಥ್ವೇ ದೇವತಾಭ್ಯೋ ನಮಃ. ಗಂಧಾनं ಸಮರ್ಪಯಾಮಿ. ವಾಯೋ ದೇವತಾಭ್ಯೋ ನಮಃ. ಧೂಪಾನಂ ಅಗ್ರಾಯಾಮಿ. ಅಗ್ನಿ ದೇವತಾ ದೀಪಾನಂ ದರ್ಶಯಾಮಿ. ಆಕಾಶ ದೇವತಾಭ್ಯೋ ನಮಃ. ಪುಷ್ಪಾನಂ ಸಮರ್ಪಯಾಮಿ. ಅದಾಹ ದೇವತಾಭ್ಯೋ ನಮಃ. ಮಹಾಲಕ್ಷ್ಮೀ ದೇವತಾಭ್ಯೋ ನಮಃ. ಜಲಾತತ್ವಾತ್ಮನೆ ಜಲಂ ಸಮರ್ಪಯಾಮಿ. ಪಂಚೋಪಚಾರ ಪೂಜಂ ಸಮರ್ಪಯಾಮಿ. ದೇವತಾಭ್ಯೋ ನಮಃ. ಓಂ ಮದಾಹ ದೇವತಾಭ್ಯೋ ನಮಃ. ನಮಸ್ತೆ ಗರುಡಾರೂಢೆ ಕೋಲಾಸುರ ಭಯಂಕರೆ ಸರ್ವ ಪಾಪ ಹರೇ ದೇವಿ ಮಹಾಲಕ್ಷ್ಮೀ ನಮೋಸ್ತುತೆ. ದೇವತಾಭ್ಯೋ ನಮಃ. ಭೂರ್ಭುವಃ ಸ್ವಃ ಮಹಾಲಕ್ಷ್ಮೀ ದೇವತಾ ಪೂರ್ಣಾನುಗ್ರಹ ಫಲ ಸಿದ್ಧಿರಸ್ತು. ದೇವತಾಭ್ಯೋ ನಮಃ. ಸರ್ವಮಂಗಳಾ ಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣ್ಯೇ ತ್ರ್ಯಂಬಿಕೆ ದೇವಿ ನಾರಾಯಣಿ ನಮೋಸ್ತುತೆ. ಸೃಷ್ಟಿಸ್ಥಿತೆ ವಿನಾಶಾನಂ ಶಕ್ತಿಭೂತೆ ಸನಾತನಿ ಗುಣಶ್ರಯೇ ಗುಣಮಹಿ ನಾರಾಯಣಿ ನಮೋಸ್ತುತೆ. ಮಹಾಲಕ್ಷ್ಮೀ ಮಹಾಸರಸ್ವತಿ ಸ್ವರೂಪಿಣಿ ದೇವತಾ ಪೂರ್ಣಾನುಗ್ರಹ ಫಲ ಸಿದ್ಧಿರಸ್ತು. ದೇವತಾಭ್ಯೋ ನಮಃ. ಅತಃ ದೇವತಾಭ್ಯೋ ನಮಃ. ಮಹಾಲಕ್ಷ್ಮೀ ದೇವತಾ ಪ್ರೀತೋ ಭವಂತೋ. ಅತಃ ಯಜಮಾನ ಯಜಮಾನ ಸಹಿತಃ ಯಜಮಾನ ಯಜಮಾನ ಧರ್ಮ ಪತ್ನಿ ಸಹಿತಃ ಕುಂಕುಮಾರ್ಚನ ಕರ್ಮಂ ಕರಿಷ್ಯೆ. ದೇವತಾಭ್ಯೋ ನಮಃ. ಓಂ ಮದಾಹ ದೇವತಾಭ್ಯೋ ನಮಃ. ಭೂರ್ಭುವಃ ಸ್ವಃ ದೇವತಾ ಮಹಾಲಕ್ಷ್ಮೀ ದೇವತಾಭ್ಯೋ ನಮಃ. ಓಂ ಮದಾಹ ದೇವತಾಭ್ಯೋ ನಮಃ. ಸಮುದ್ರ ದೇವತಾಭ್ಯೋ ನಮಃ. ಸಮುದ್ರಾತನಯನಿ ದೇವತಾಭ್ಯೋ ನಮಃ. ಓಂ ಮಹಾಲಕ್ಷ್ಮೀ ದೇವತಾ ಪೂರ್ಣಾನುಗ್ರಹ ಸಿದ್ಧಿರಸ್ತು. ಓಂ ಪ್ರಾಕೃತೆ ನಮಃ. ಓಂ ವಿಕೃತ್ಯೇ ನಮಃ. ಓಂ ಓಂ ವಿಕೃತೆ ನಮಃ. ಓಂ ವಿದ್ಯಾಯೇ ನಮಃ. ಓಂ ಸರ್ವಭೂತಾತ್ಮಾಯೇ ನಮಃ. ಓಂ ಶ್ರದ್ಧಾಯೇ ನಮಃ. ಓಂ ವಿಭೂತ್ಯೇ ನಮಃ. ಓಂ ಸುರಾಸುಂದರ್ಯೇ ನಮಃ. ಓಂ ಸುರಭ್ಯೇ ನಮಃ. ಓಂ ಪದ್ಮಾಯೇ ನಮಃ. ಓಂ ಮದಾಃ ಪದ್ಮನಿಲಯೇ ನಮಃ. ಓಂ ಶುಚಿಯೇ ನಮಃ. ಓಂ ಸ್ವಾಹಾಯೇ ನಮಃ. ಓಂ ಸ್ಪರ್ಧಾಯೇ ನಮಃ. ಓಂ ಸುಧಾಯೇ ನಮಃ. ಓಂ ಧನಾಯೇ ನಮಃ. ಓಂ ಹಿರಣ್ಯಾಯೇ ನಮಃ. ಓಂ ಲಕ್ಷ್ಮಿಯೇ ನಮಃ. ಓಂ ನಿತ್ಯಪುಷ್ಟಿನ್ಯೇ ನಮಃ. ಓಂ ಸುರಭ್ಯೇ ನಮಃ. ಓಂ ಆದಿತ್ಯೇ ನಮಃ. ಓಂ ದ್ವಿತ್ಯೇ ನಮಃ. ಓಂ ವಸುಂಧರಾಯೇ ನಮಃ. ಓಂ ವಸುಂಧರ್ಯೇ ನಮಃ. ಓಂ ಕಮಲಾಯೇ ನಮಃ. ಓಂ ಕಾಂತಾಯೇ ನಮಃ. ಓಂ ಕಾಮಾಕ್ಷಿಯೇ ನಮಃ. ಈ ಮಂಡಲ ಮಧ್ಯದ ದೇವರನ್ನು ಪರಿಪೂರ್ಣವಾಗಿ ಬರ್ತದೆ. ಐದು ಮುಕ್ಕ ವಿಶೇಷವಾದ ಸಾಧಾರಣ ಕೆಂಡ ಅರೆಗೆ ಬೋಡಾಪ್ನಿಂಚಿನ ಅರ್ಘ್ಯ, ಪಾದಾರ್ಘ್ಯ, ಮುಖ್ಯಾಚಮನ, ಪುನರಾಚಮನ, ಐದು ಮುಕ್ಕ ಅಷ್ಟೋತ್ತರದ ಮುಖೇನವಾದ ಪೂಜೆದ ಅವೇ ಪ್ರಕಾರ ಕುಂಕುಮಾರ್ಚನೆ ಪುರ ಮಲ್ಪೊಂದು ಬತ್ತಗೆ. ಅವೇ ಪ್ರಕಾರವಾದ ಐದು ಮುಕ್ಕ ನೈವೇದ್ಯನ ಪುರ ಸಮರ್ಪಣೆ ಮಲ್ಪೊಂದು ಐದು ಮುಕ್ಕ ಮಂಗಳಾರತಿ ಆಪ್ನವು ಕಾಲ ಪ್ರಸನ್ನ ಕಾಲ ಅಂದ್ ಬನ್ಪೆರಿಗೆ. ದಾಯಿಯನ್ನು ಕೇಟ ಪೂಜೆದ ಪ್ರಾರಂಭ ಕಾಲಡು ಪೂಜೆ ಸರ್ತಿ ಪ್ರಾರ್ಥನೆ ಮಲ್ಪೊಂದು ಮನಸ್ಸಿಗೆ. ಪೂಜಾ ಪ್ರಾರಂಭ ಕಾಲೆ, ಪೂಜಾ ಮಧ್ಯ ಕಾಲೆ, ಪೂಜಾ ಅಂತ್ಯ ಕಾಲಡು ದೇವರಿಗೆ ಮೂಜಿ ಕೊಡ್ತದ ಪ್ರಾರ್ಥನೆ ಮಲ್ಕೊಡು ಮನ್ಪೆರಿಗೆ. ಅಪಗ ದಾಯಿ ಪ್ರಾರ್ಥನೆ ಮಲ್ಕೊಡು ಕೇಂಡ, ಪೂಜೆದ ಪ್ರಾರಂಭ ಕಾಲಡು ದಾದ ಉದ್ದೇಶದಿಂದ ನಮ್ಮ ಪೂಜೆ ಮಲ್ಪುವ ಪತ್ನಿಗೋಸ್ಕರವಾದ ಪೂಜೆದ ಆರಂಭ ಕಾಲಡು ಪ್ರಾರ್ಥನೆ ಮಲ್ಪುಗೆ. ಅದೇ ಪ್ರಕಾರವಾದ ಪೂಜೆದ ಮಧ್ಯ ಕಾಲಡು ದಾಯ ಪ್ರಾರ್ಥನೆ ಮಲ್ಪೊಡು ಕೇಂಡ, ದೇವರೇಂಕಲ ಪೂಜೆದ ಮಧ್ಯ ಕಾಲಡು ಐದು ಒಂದು ರೀತಿಯ ಅಂತ್ಯಕಾಲ ಯೋಗಾಭಾಗ್ಯ ಅನುಗ್ರಹ ಕೊಡ್ಲಿ. ಐದು ಬೊಕ್ಕ ಪೂಜಾ ಅಂತ್ಯಕಾಲವನ್ನು ನಾವು ಪೂಜೆದ ಪ್ರಸನ್ನ ಕಾಲಗೆ ಯಜ್ಞ ಯಾಗಾದಿರ ಪೂರ್ಣಾಹುತಿ ಮಂಟು ಪ್ರಸನ್ನ ಕಾಲ ಅಂಡ ಮಂಗಳಾರತಿ ಮಂಟು ದೇವರಿಗೆ ಪ್ರಸನ್ನ ಕಾಲಗೆ. ಆ ಗುರ್ತುಗೂ ಶ್ರದ್ಧಾ ಭಕ್ತಿರು ನಮ್ಮ ಸಾಧಪೂರ ನಟ್ವನ ಆ ಇನ್ನು ಪೂರ ದೇವರ ಅನುಗ್ರಹ ಕೊಟ್ಟು. ಅವೇ ಪ್ರಕಾರವಾದ ಶಾಸ್ತ್ರದ ಪ್ರಕಾರವಾದ ಬತ್ತಿನೆಂಚಿನ ದೇವರಿಗೆ ಪತ್ತ ವಿಧದ ದಾನ ಮಲ್ಪೋಡು ಅಂತ. ಅಪಗನ್ನಾಂಡ ಗೋಪುರ ದಾನ ಅಂತ ಕೇಂಡ ಗೋದಾನ, ಭೂದಾನ, ಸ್ವರ್ಣದಾನ, ಅನ್ನದಾನ, ಅವೇ ಪ್ರಕಾರವಾದ ಕಲ್ಪವೃಕ್ಷದ ದಾನ, ಅವೇ ಪ್ರಕಾರವಾದ ಪಣವು ದಾನವನ್ನು ಕೊಡು ಅಂತ ನನ್ಪರಿಗೆ. ಅಪಗನ್ನಾಂಡ ಇತ್ತದ ಕಾಲಡು ಆ ಪ್ರತಿದಾನ ಮಲ್ಪಡೆ ಸಾಧ್ಯ. ದಾಯೆಂದು ಕೇಂಡ ಸ್ವರ್ಣ ದಾನ ಮಲ್ಪೋಡು ಅಂತ ಕೇಂಡ ಸ್ವರ್ಣದ ರೇಟ್ ಹೆಚ್ಚಾಗಿ ಅದೇ. ಐದು ಬೊಕ್ಕ ಭೂಮಿ ದಾನ ಮಲ್ಪುಕ ಅಂತ ಕೇಂಡ ನಮ್ಮ ಉಪ್ಪುನೆ ನಮ್ಮ ಪಜ್ಜದಾದ ಕಂಡ ಐನ ಪಜ್ಜದಾದ ಭೂಮಿ ಇತ್ತಂದಾಂಡ ಭೂಮಿ ದಾನ ಮಲ್ಪೆರೆ ಸಾಧ್ಯ. ಗೋದಾನ ಮಲ್ಪುಕ ಅಂತ ಕೇಂಡ ನಮ್ಮ ಗೋಯಿಚ್ಚ ಅಂದಿನ ಕಾರಣಗೋಸ್ಕರವಾದ ಗೋದಾನ ಮಲ್ಪೆರೆ ಸಾಧ್ಯ ಹೆಚ್ಚಿಗೆ. ಅವೇ ಪ್ರಕಾರವಾದ ಪಣವನ್ನು ದಾನ ಮಲ್ಪುಕ ಅಂತ ಕೇಂಡ ಪಣವನ್ನು ದಾನ ಮಲ್ಪುನಗ ಮಾತ್ರ ಆಯ ನಮ್ಮ ಎಡ್ಡ ರೀತಿಯ ಅವೇ ಪ್ರಕಾರವಾದ ಪಣವನ್ನು ನಮ್ಮ ಪಿರಕೆಯಿಂದ ಅಂದ ನಮ್ಮ ನಿಷ್ಠಾಪ ಐಗೋಸ್ಕರವಾದ ಈ ಪತ್ತ ವಿಧದ ದಾನದ ಪುಣ್ಯ ಫಲದಿಪ್ಪುನಂಚಿನ ಒಂಜಿ ದಾನ, ಒಂಜಿ ದಾನ ಕೆಂಡ ಸಮಾಧಾನ ಇದ್ದದ ಏರ್ ಅನ್ನದಾನ ಮಂತ್ರಿರ ಅಕ್ಲಿಗೆ ಪತ್ತ ವಿಧದ ದಾನದ ಪುಣ್ಯದ ಫಲನ ದೇವರ ಅನುಗ್ರಹ ಮಲ್ಪುವೆಂಗೆ. ಅದೇ ಪ್ರಕಾರವಾದ ಬತ್ತಿನಂಚಿನ ದೇವರಿಗೂ ಊರ್ಧ್ವಾಸನ ಕಡಪುಡುಂದ ಅಂಡ ಒಂಜಿ ಕಾಯಿನ್ ಇಂಚಿನ ಒಂಜಿ ನೋಟುನ ದೀದ್ ಐತ ಮಿತ್ತಿಗ್ ಅಕ್ಷತೆನ ಕಾಡ್ದು ದೇವರೇ ಎಂಕಲ ಪತ್ತ ವಿಧದ ದಾನದ ಪುಣ್ಯ ಫಲದಾತಂದ ಐನ ಪೂರ ಅನುಗ್ರಹ ಮಲ್ತದೆ. ಮಲ್ತಿನ ಪೂಜೆದ ಪುಣ್ಯ ಫಲನ ಸತಿ ಪತಿ ಗವೇ ಪ್ರಕಾರವಾದ ಮಾತಿರೆಗ್ಲ ಅನುಗ್ರಹ ಮಲ್ತುಕೊಳ್ಳೆ. ಎನ್ನಿನಂಚಿನ ಕಾರ್ಯಭಾಗನ ಪುರ ನಡಪಾದುಕೊಳ್ಳೆ. ಈ ಸಾನ್ನಿಧ್ಯಡ್ ನಿಖಲವಂತಿನ ಮಹಾಲಕ್ಷ್ಮಿ ಪೂಜೆ ದೇವರ ಪರಿಪೂರ್ಣವಾದ ಸ್ವೀಕಾರ ಮನ್ಪುವರಿಗೆ. ಅವೇ ಪ್ರಕಾರವಾದ ಉದ್ಯೋಗ ಸ್ಥಳಟ್ ಉತ್ತರೋತ್ತರ ಅಭಿವೃದ್ಧಿ ಮೂಲಕ ನಿಖಲವಂತಿನಂಚಿನ ನಿಖಲ ಖರ್ಚುಮಂತಿನಂಚಿನ ಪಣವುರ್ದು ಎಚ್ಚ ರೀತಿದ ಲಾಭ ಲೆಕ್ಕ ಆ ದೇವರನ್ನ ಅನುಗ್ರಹದೊಟ್ಟಿಗೆ ಕೊರ್ಪನಂಚಿನ ದಾನಂದ ಇದು ಪರಿಪೂರ್ಣವಾದ ಸ್ವೀಕಾರ ಭಕ್ತರ ಪ್ರಾರ್ಥನೆ. ದೇವರನ್ನ ವಿಶೇಷವಾದ ಪೂಜೆದ ಪುಣ್ಯದ ಫಲ ಅಪಗನ್ನಾಂಡ ಈ ಸಾನ್ನಿಧ್ಯದ ಅದನ್ನ ನಿಖಲೆ ಕರೆಯುವಂಥದ್ದು, ಈ ಅಂಗಡಿಗೆ ಕರೆಯುವಂಥದ್ದು ಪೂಜೆ ಮನ್ಪಿನ ಯೋಗಾಭಾಗ್ಯನ ಈ ಪ್ರಕಾರವಾದ ನಿಖಿಲ ಜೀವನ ಮನ್ಪಿನ ಯೋಗಾಭಾಗ್ಯ ದೇವರ ಅನುಗ್ರಹ ಅಪಗನ್ನಾಂಡ ಮಲ್ಪಿನಂಚಿನ ಪೂಜೆದ ಪುಣ್ಯ ಫಲದ ದಾಯದ ಕೆಂಡ ದೇವರ ಅನುಗ್ರಹ ಮಲ್ಪೇರ್. ಅವೇ ಪ್ರಕಾರವಾದ ವಿಶೇಷವಾದ ನಿಖಿಲೇಖನ ತಾರಾಯಿ ಪರಂದು ಫಲವಸ್ತು ಪೂರ ದೇವರ ಸ್ವೀಕಾರ ಪ್ರಸಾದ ದಾಯದ ಕೆಂಡ ದೇವರ ನಮ್ಮ ಲೆಕ್ಕ ಕೈಪಾರ ಅಂಡ ದೇವರ ಪರಿಮಳನ ಅಗ್ರಾಣಿಸನ ಪ್ರಸಾದ ಅಂದ ಆ ಪ್ರಸಾದದ ಪೂರ್ಣ ಫಲ ನಿನ್ನ ಕೈಕಾನುಗ್ರಹ ಲೆಕ್ಕ ಯಾನ ಪೂಜೆದ ಪುಣ್ಯ ಫಲ ನಿನ್ನ ಕೈ ಕೊಡುತ್ತಿಲ್ಲ. ಎಂಕಲ್ ಆರಾಧನೆ ಮುತ್ತುತ್ತಿನ ಪಟ್ಟದ ಕೆಲ ಇಂಕಲ್ ತಲ್ಲುಟ್ಟಿಲ್ಲ. ಈ ಮಣ್ಣಿಗೆ ಬರ್ತದೆ ಎಂಕಲ್ ಮಂತಿನ ಪೂಜೆದ ಪುಣ್ಯ ಫಲದಾದನ್ನ ಇಂಕುಲ ಅನುಗ್ರಹ ಮತ್ತದೆ. ಇಷ್ಟಾರ್ಥ ಗುರಾಪನಕ ಪೂಜೆದ ಪುಣ್ಯ ಫಲ ನಿಂಕಲ ಕೈ ಇಷ್ಟಾರ್ಥ ಸಿದ್ಧಿ. ಶ್ರೀಮತಿ ಪುಷ್ಪ ಶ್ರೀ ದಯೇಶ್ ದಂಪತಿಲು ಪೂಜಾ ವಿಧಿಕ್ಲೆದ ಮುತಾಲಿಕಡಿತ್ತೇರು. ಮಗಲು ತಾನಿಯ ಈ ಪೊರ್ತು ಒಟ್ಟುಗೆ ಇತ್ತೇರು. ಬಂಧುಲು, ಇಷ್ಟ ಮಿತ್ರರು ಕಾರ್ಯಕ್ರಮದ ಪಾಲ್ಪಡೆದು ಲಾಸ್ಯ exclusive ladies fashion designer ಶಾಪ್ಗೆ ಶುಭ ಹಾರೈಸಿರು.